ಯಾನಿದ ಇನಿ ಒಂಜಿ ಸ್ಪೆಷಲ್ ಲಾಗ್ ಬಡೊಂದುಲ್ಲೆ ದಾದ ಪಂಡ ಪ್ರಥಮ ಪ್ರದರ್ಶನ ಎಂಚ ಆಪುಂಡು? ನರ್ವಸ್. ನಮ್ಮ ಮುತ್ತು ತಂಡದ ಸಂಚಾಲಕಕ್ಕೆ ರಾಜೀವ್ ಇಂಬೆರ್ ಟೀಮ್ ಮನ್ಪೊಡನ ಸುಲಭ ಇಜ್ಜಾದಿ. ಟೀಮ್ ಮಲ್ಪೊಡಂತ ಸುಲಭ ಇತ್ತು, ಆಟ ಮಸ್ತ್ ಬಂಗ ಬಂತು. ನಾಡು ಮೂರುದು ಬತ್ತನಂಚಿನ ಬಾರಿ ಎಡ್ಡೆ ಶೋಕದ ನಾಟಕ. ಆಟ ಬಂಡೆ ಯಕ್ಷಗಾನ, ಯಕ್ಷಗಾನ ಉಂಟು ಎಂಚಿನ ಗೊತ್ತುಂಟಾ? Hi guys, welcome back to my YouTube channel. ಯಾನಿದ ಇನಿ ಒಂಜಿ ಸ್ಪೆಷಲ್ ಲಾಗ್ ಬಡೊಂದುಲ್ಲೆ. ದಾದ ಪಂಡ ಇನಿ ನಮ್ಮ ಮುತ್ತು ಕಲಾವಿದೆರ್ ತಂಡದ ಪ್ರಥಮ ನಾಟಕ ಪ್ರದರ್ಶನ ಇನಿ ಪುರುಷರಟ್ಟೆ ಆರುಂಡು. ತೆಲಿಕೆಡೊಂಜಿ ಕೊಲಿಕೆ ಪನ್ಪುನ ನಾಟಕ ಪ್ರದರ್ಶನ ಗೋಡನ ಸಂಪರ್ಕ ಮನ್ಪುಲೆ, ಮೆನ್ಷನ್ ಮಂತಿಪ್ಪು ನಂಬರ್ ಆರ್ನ, ನಮ್ಮ ಸಂಚಾಲಕೆರ್ನ. ಅಂಚ ಇತ್ತೆ ಪ್ರಥಮ ಪ್ರದರ್ಶನಗ್ ಪೋಂದುಲ್ಲೆ. ಪಂಡ ಎನ್ನ ಯಾನ ಟೀಮ್ ಇತ್ತೆ, ಪಂಡ ಅನಾವಶ್ಯಕರ್ದ್ ಕಾರಣಡ್ ಅದು ಪೊಪ್ಪ ಪೊಪ್ಪ ತೀರ್ ಪೋಯೆರ್. ಅಂಚ ಬೊಕ ಎಂಕ್ ಪ್ರಾಕ್ಟೀಸ್ಗ್ಲ ಮಸ್ತ್ ಪೋಯೆರೆಲ ಆವೊಂದಿಜ್ಜಂಡ್. ಅಂಚ ಬೊಕ ಯಾನ್ ಪೋಯೆರೆ ಚೂರು ಡಿಲೇ ಮಂತೊಂದಿತ್ತೆ. ಬೊಕ ಪ್ರಾಕ್ಟೀಸ್ಗ್ಲ ಬಂಗ ಆಪುಂಡತೆ, ಅಂಚ ಯಾನ್ ಪೋಂದಿಜ್ಜಂಡ್. ಅಂಚ ಇತ್ತೆ ಅಗ್ಲ್ನ ನಮ್ಮ ಟೀಮ್ದ, ನಮ್ಮ ಎನ್ನವೇ ಟೀಮ್ದ ಲಕ. ಅಂಚ ಎನ್ನ ಟೀಮ್ದ ಇನಿ ನಾಟಕ ಪ್ರದರ್ಶನ ಇನಿ ಮುತ್ತು ಕಲಾವಿದೆರ್ನ. ಅಂಚ ಇತ್ತೆ ಪುರುಷರಟ್ಟೆ ಪ್ರಥಮ ಪ್ರದರ್ಶನ ಆಯೆರೆ ಉಂಡು. ಅಂಚ ಪೋಂದುಲ್ಲೆನೆ, ಬಲೆ ಪೋದರ್ಕ. ಅಂಚನೆ. ಪ್ರಥಮ ಪ್ರದರ್ಶನ ಎಂಚ ಆಪುಂಡು? ನರ್ವಸ್. ಫಸ್ಟ್ ಇಂದ. All the best, all the best. Thank you much. ಇತ್ತೆ ನಮ್ಮ ಮುತ್ತು ತಂಡದ ಸಂಚಾಲಕಕ್ಕೆ ರಾಜೀವ್ ಇಂಬೆರ್ ಉಲ್ಲೆರ್. ಆರಡ ಈ ತಂಡದ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಗವಲಿ. ಒಂಜಿ ಪಲ್ಲೆ, ಒಂಜಿ ರಡ್ಡ್ ಪಾತೆರ. ಎಂಚ ಟೀಮುನು ಪೂರ ಎಂಚ ಬಲಿಪೇರ? ಟೀಮ್ ಕೊಂಡೋಯಿನಂಟ ಮಸ್ತ್ ಬೇಜಾರ ಉಂಟು ಒಂದು. ಟೀಮ್ ಮನ್ಪೊಡನ ಸುಲಭ ಇಜ್ಜಾದಿ. ಟೀಮ್ ಮಲ್ಪೊಡಂತ ಸುಲಭ ಇತ್ತು, ಆಟ ಮಸ್ತ್ ಬಂಗ ಬಂತು. ಬೊಕ್ಕ ಕಲಾವಿದರ್ನಗಳು ನಮ್ಮ ಮಾತ ಒಗ್ಗಟ್ಟಿತ್ತಿನಂಟ ಕಲಾವಿದರ್ನಗುಲ ಒಗ್ಗಟ್ಟಿಲ್ಲ. ಅಂಚ. ಬೊಕ್ಕ ಜಾಸ್ತಿ ಪಾತೆರ ಆಪುಜಿ. ಪ್ರಥಮ ಅದೇ. ಪ್ರಥಮ. ಅದೇ. ಆಟ ಬಂಡೆ ಯಕ್ಷಗಾನ, ಯಕ್ಷಗಾನ ಉಂಟು ಎಂಚಿನ ಗೊತ್ತುಂಟಾ? ಗೊತ್ತುಜಿ. ಯಕ್ಷಗಾನ ಬಂಡ ಆಟ. ಈ ಪ್ರೀತಿ, ಪ್ರೇಮ, ಪ್ರಣಯ, ಪ್ಯಾರ್, ಇಷ್ಕ್, ಮೊಹಬ್ಬತ್ ಮಾತ್ರ ಈ ಪ್ರಾಯದ ವ್ಯಾಮೋಹ. ಆಸೆ ಐಕ್ ಕಣ್ಣ ಕಟ್ಟಿಯರ ಮಾತ್ರ ಗೊತ್ತು. ಆಂಡ ಈ ವಾಸ್ತವದ ಪರಿಜ್ಞಾನ ಪೂಜಿ. ಅಮ್ಮನ ಮುಗಿದು ನಿಗ್ಲು ಮಾತ ಹೋಗುತ್ತಾರಲ್ಲ, ಕತ್ತಲೆಗೆ ಪಾತ್ರ. ನಾಟಕ ಪೂರ ತೂದು ಯಾನ್ ಪಿದಡಿಯ. ಗಂಟೆ ಟೈಮು ಏತಾಂಡ್ ಗೊತ್ತುಂಡೆ? ಒಂಜಿ ಒಂಜಿ ಪತ್ತಾಂಡ್ ಟೈಮು. ಇತ್ತೆ ಯಾನ್ ಅಲ್ಪಡ್ದ್ ಪಿದಡಿಯ. ಬಾರಿ ಶೋಕುದ ನಾಟಕ ತೆಲಿಕೆಡೊಂಜಿ ಕೊಲಿಕೆ ಪನ್ಪಿನ ನಾಟಕ. ನೆಕ್ಕ್ ರಾಜೀವ್ ಅಕ್ಕ ಆರ್ನ ಸಂಚಾಲನಡ್ ಮೂರ್ದು ಬತ್ತಿನಂಚಿನ ಬಾರಿ ಎಡ್ಡೆ ಶೋಕುದ ನಾಟಕ. ಬಾರಿ ಶೋಕಾತಿನ ನಾಟಕ. ಫಸ್ಟ್ ಪ್ರದರ್ಶನ, ಫ್ರೀ ಪ್ರದರ್ಶನ ಮೂಲು ಅಗ್ಲ್ನ ಉದ್ಘಾಟನೆ ಸಮಾರಂಭ ಇತ್ತ್ಂಡ್. ಅಂಚ ಬಾರಿ ಶೋಕುದ ನಾಟಕ. ಬೊಕ ಎನ್ನ ಫ್ರೆಂಡ್ಸ್ ನಕುಲು ಪೂರ ಇತ್ತೆರ್. ಐಟ್ ಹೀರೋಯಿನ್ ಆಯಿನಂಚಿನ ವಿದ್ಯಾ ಇಂಬೆರ್, ಬೊಕ್ಕ ಎನ್ನ ಶಿಷ್ಯ ಆಯಿನಂಚಿನ ಅರ್ಚನಾ ಇಂಬೆರ್ ಐಟ್ ಆಕ್ಟ್ ಮಲ್ತೆರ್. ಬೊಕ್ಕ ಸ್ನೇಹಲ್, ಬೊಕ್ಕ ರವಿ ಅಣ್ಣನ ಸಹಕಾರಡ್ ರವಿರಾಮ ಕುಂಜ ಉಲ್ಲೆರ್ ಅತೆ, ನಮ್ಮ ಫಿಲ್ಮ್ ಸ್ಟಾರ್. ಆರ್ನ ಸಹಕಾರಡ್ ಬಾರಿ ಶೋಕುದ ತೆಲಿಕೆಡೊಂಜಿ ಕೊಲಿಕೆ ಪನ್ಪಿನ ನಾಟಕ ಪ್ರದರ್ಶನ ಮೂಡ್ದುಂಡು. ಬಾರಿ ಶೋಕುದ ನಾಟಕ ಪ್ರದರ್ಶನ ಕೊರಿಯೆರ್ ಇನಿ ಫ್ರೀ ಪ್ರದರ್ಶನ ಪುರುಷರಕಟ್ಟೆಡ್. ಅಂಚ ಅಂಚ ಬೊಕ ಯಾನ್ ಈ ವ್ಲೋಗ್ ನು ಎಂಡ್ ಮಂತೊಂದುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ ನು ಸಬ್ಸ್ಕ್ರೈಬ್ ಮಂತಿಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನೆಕ್ಸ್ಟ್ ವ್ಲೋಗ್ ಡ್ ತಿಕ್ಕುವೆ. Take care bye bye.